ಮಾತಿರ್ಲಿಕ್ಕೆ ಏನಿರ್ತಾರೆ ಎಂಕಲ್ನ ಲವ್ ಸ್ಟೋರಿ ದಾದೆ ಬಂದ್ ಸೊ ಐಕಿನಿ ಎಡ್ಡೆ ದಿನ ಇನಿ ಬೈದನ್ ಲವ್ ಸ್ಟೋರಿ ಎಂಕಲ್ನ ಇನಿ ಎಂಕುಲು ಪನ್ಕ ಪಂತ್ ಎನ್ನುದ ಇತ್ತೆ ಎಂಕುಲು ಆಭರಣ ಜ್ಯುವೆಲ್ಲರ್ಸ್ ಬತ್ತ ಸೊ ಎನ್ನೊಟ್ಟಿಗೆ ಅಮ್ಮಲ ಒಳ್ಳೆಯದು ಚೆನ್ನಾಗ್ತದೆ. ಫಸ್ಟ್ ಸ್ಕೂಟಿ ಡಿಕ್ಕಿ ಚಿಪ್ಪೆ ಬೊಕ್ಕ ಏಪ ಚಾನ್ಸ್ ಇಕ್ಕೊಂಡು ಅವು ಇಲ್ಲದ ಒಳ್ಳೆ ಕೊನರಿಗೆ ಅಪ್ಪ ಅಡಗಿಸಿದ್ವಿ ಅತ್ಲಿಗೆ ಸರ್ಪ್ರೈಸ್ ಇಷ್ಟ ಹಾಕೊಂಡತ್ತೆ ಇತ್ತೆ ಗಂಟೆ 11 ಗಂಟೆ ಏತಂಡ್ ಗೊತ್ತುಂಡೆ ಪದ್ರಡಾನ್ ಹ್ಯಾಪಿ ವೆಡ್ಡಿಂಗ್ ಆನಿವರ್ಸರಿ ಲಕ್ಕಿಲ್ಲ ಇಂಚಿನ ನಿಂಕು ಆ್ಯಕ್ಚುಲಿ ಯಾನ್ಲ ಅಮ್ಮಲ ಒಡೆಗ ಪಿದಾರ್ಥ ಒಡೆಗ ಪಂತು ಏನು ಬೊಕ್ಕ ಪಂಡ್ಪೆ ಅವೇ ಏನು ಮೆಲ್ಲ ಪಾತೆರೊಂದುಳ್ಳೆ ದಾಯಿಗೆ ಪಂಡ ಉಲ್ಲ ಎಂಕಲ್ನ ಫ್ಯಾಮಿಲಿ ಮೆಂಬರ್ಸ್ ಪೂರ ಒಳ್ಳೆರತ್ತೆ ಸೊ ಅಕ್ಲೆಗ್ ಕೇಂದ್ರೆ ಬಲ್ಲಿ ಓಕೆ ಒಂದು ಸಸ್ಪೆನ್ಸ್ದ ವಿಡಿಯೋ ಪೋಯಮ್ಮ ಓಕೆ ಏನು ಒಡೆಗ ಪಂತು ಏನು ಬೊಕ್ಕ ಪಂಡ್ಪೆ ಬೊಕ್ಕ ಸೊ ನಮ್ಮ ಇತ್ತೆ ಒಂಜಿ ಗೋಲ್ಡ್ ಶಾಪ್ಗೆ ಬತ್ತ ದಾಯಕ್ ಪಂಡ ಏನು ಇತ್ತೆ ಪನ್ಪುನ ಬದಲು ಏನು ಬೊಕ್ಕ ಪಂಡ್ಪೆ ಅದೇ ಇತ್ತೆ ಎಂಕುಲು ಆಭರಣ ಜ್ಯುವೆಲ್ಲರ್ಸ್ಗೆ ಬತ್ತ ಸೊ ಎನ್ನೊಟ್ಟಿಗೆ ಅಮ್ಮಲ ಒಳ್ಳೆಯದು ಅಮ್ಮಲ ಒಳ್ಳೆಯದು ಸೊ ಒಂಜಿ ಪರ್ಚೇಸಿಂಗ್ಗೆ ಬತ್ತ ಎಂಕುಲು ಸೊ ಬಲ್ಲೆ ಪೋಯಿ ಉಲೈ ಪೋತು ತೂಕ ದಾದ ಪಂತು ಇಲ್ಲಿ ಅಮ್ಮ ಎಂತಮ್ಮ ಒಂದಷ್ಟು ಗೊತ್ತಿತ್ತು ಅಷ್ಟು ಬರಲ್ಲ ಆ್ಯಕ್ಚುಲಿ ನಮ್ಮ ಬ್ರಾಸ್ಲೆಟ್ ದೆಪ್ಪರೆಗೆ ಪಂತು ಬತ್ನ ಅವು ತುಂಬ ಎಂಕಲ್ನ ಬಜೆಟಿಗೆ ಆಪುಜಿ ಅವು ಚೂರು ಜಾಸ್ತಿ ಹಾಕ್ಕೊಂಡು ಸೊ ಲಿಮಿಟ್ ಉಂಟು ಎಂಕಲ್ನ ಬಜೆಟ್ ಚೂರು ಸೊ ಅಂಚ ಏನು ರಿಂಗ್ ತೂಕ ಪಂತ ಅಂಡ ಸೊ ಸ್ಯಾಡ್. One hour later. ಈ ಟೈಪಲ್ಲಿ ಚೈನ್ ದಪ್ಪನ ಸಪುರ ಚೈನ್ ದಪ್ಪ ಚೈನ್ ಒಂದು ಚೈನ್ ಬೇಕಿದ್ದಕ್ಕೆ ತೋರಿಸ್ತೇನೆ ನಾನು ಇಲ್ಲಿರೋ ಚೈನಿಗೆ ಅವ್ರಿಗೆ ಗಣಪತಿ ದೇವರು ಡಿಫ್ರೆಂಟ್ ಇದರಲ್ಲಿ ಪರ್ಮನೆಂಟ್ ಪೆಂಡೆಂಟ್ ಚೈನಲ್ಲಿ ಉಂಟಲ್ಲ ರಿಂಗ್ಗಿಂತ ಇದೆ ಆಗ್ಬೋದು ಎಷ್ಟು ವರ್ಷ ಹೋಗಲಿ ಪೆಂಡೆಂಟ್ ಒಂದು ಯೂಸ್ ಆಗ್ತಾ ಇದ್ರಿಂದ ಮತ್ತು ಸಾವಿರ ಕೂಡ ದೇವರ ಇದೆಲ್ಲ ಈಗ ದೊಡ್ಡದಾಗಬೇಕು 3D ಇದಕ್ಕೆ ಒಂದು ಅಂದಾಜು ಎಷ್ಟಾಗ್ತದೆ ಒಮ್ಮೆ ಹೇಳಿ. ಹಾಂ $54 ಬರ್ತದಾ? ಮತ್ತೆ ನೋಡು ಹಾಂ ವರ್ಕ್ ಉಂಟಲ್ಲ ಹೌದು ನೋಡುವ ಬೇರೆ ನೋಡುವ ಗ್ರ್ಯಾಂಡ್ ಕಾಣ್ತದೆ ಚೆನ್ನಾಗ್ತದೆ. ಹೌದು ಈ ಪೆಂಡೆಂಟಿಗೆ ಒಳ್ಳೆ ಕಾಣ್ತದೆ. ಹೌದೌದು ಸರಿ ನಾನು ಆಮೇಲೆ ಮಾಡ್ತೇನೆ ಕಾಲ್. ಅದು ಶೋಕ್ ಮಲ್ತಿದ್ದು ಗಿಫ್ಟ್ ಪ್ಯಾಕ್ ಮಲ್ತೀರಿ ತೂಲೆ ಹಾಂ ಅವು ಏನು ಸ್ಕೂಟಿದ ಡಿಕ್ಕಿಡಿ ಚಿಪ್ಪೆ ಫಸ್ಟ್ ಸ್ಕೂಟಿದ ಡಿಕ್ಕಿಡಿ ಚಿಪ್ಪೆ ಬೊಕ್ಕ ಏಪ ಚಾನ್ಸ್ ಇಕ್ಕೊಂಡು ಅವು ಇಲ್ಲದ ಒಳ್ಳೆ ಕೊನರಿಗೆ ಅಪ್ಪ ಅಡಗಿಸಿದ್ವಿ
ಅದಂತ ತಿಜೋಡು ಅತ್ಲಿಗೆ ಸರ್ಪ್ರೈಸ್ ಇಷ್ಟ ಆಪುಂಡತ್ತೆ. ಅದನ್ನ ಆರ್ನ ಫೇವ್ರೇಟ್ ಗಣಪತಿಯೇನ ಪರ್ಚೇಸ್ ಮಾಡಿದ್ನ. ಸೊ ನೀರು ತುಂಬ ನೀರು ವರ್ಷ ಮಾಡಿ ಸುಳ್ಳೆ ಬಂಗಾರಕ್ಕೆ ಎದ್ದೆ ಟೈಮ್ ಮಸ್ತ್ ವರ್ಷ ಬರುಂಟುಂಡು ಇಂಚ ಪೂರ್ತಿ ಇಂಚ. ಸೊ ಫ್ರೆಂಡ್ಸ್ ಎಂಕುಲು ಇಲ್ಲಗ ಬತ್ತ ಬನ್ನಾಗ ಜೋರು ವರ್ಷ ಪಂಡ ಜೋರು ವರ್ಷ ಫುಲ್ ಚಂಡಿ ಆತೆ ಬತ್ನ ಎಂಕುಲು ಉಂತುದ್ರಿ ವರ್ಷ. ಸೊ ಐಕ್ ಚಂಡಿ ಆತೆ ಬತ್ತ. ಸೊ ಇತ್ತೆ ಗಂಟೆ 11 ಇತ್ತೆ ಗಂಟೆ 11 o'clock ನನ್ನ 1 ಗಂಟೆಗೆ ಏನು ವೆಯ್ಟ್ ಮಾಡ್ತಂದಿಲ್ಲೆ. ಸೊ ಫುಲ್ ಎಕ್ಸೈಟ್ಮೆಂಟ್ ಅವಂತುಂಟು ತೂಕ ಸಸ್ಪೆನ್ಸ್. ಏನು ಸರ್ಪ್ರೈಸ್ ಕೊರ್ಪಿನ ಆರೆಗ್ ಇಷ್ಟ ಆಪುಂಡ ಇಜ್ಜ ಗೊತ್ತಿಜ್ಜಿ ಏನು ಫುಲ್ ಎಕ್ಸೈಟೆಡ್ ಆತುಳ್ಳೆ. ಸೊ ಪೂರ ಕುಲ್ಲ ಕೆದೊಂತೆರು ಐಕ್ ಇತ್ತೆ ನಿಕ್ಲೆಗ್ ಪಾತೆರೊಂದುಲ್ಲೆ ಗುಟ್ಟುಡು. ಸೊ ಅಂಚ ಓಕೆ. ಸೊ ನನ್ನ 1 ಗಂಟೆ ವೆಯ್ಟಿಂಗ್ ಏನು ಎನ್ನ ಲೈಫ್ಡ್ ಒಂದು ಫಸ್ಟ್ ಟೈಮ್ ಪಂಡ ಗಿಫ್ಟ್ ಕೊರ್ತೆ. ಬಟ್ ಆತ್ ಐಕ್ ಉಂದಿಜ್ಜಿ ಪಂಡ ಡ್ರೆಸ್ ವಾಚ್ ಅಂಚ ಗೋಲ್ಡ್ ಪೂರ ಕೊಡ್ತಿಜ್ಜಿ. ಒಂದು ಫಸ್ಟ್ ಟೈಮ್ ಏನು ಗೋಲ್ಡ್ ಪ್ರೆಸೆಂಟ್ ಮಲ್ತಂದುಲ್ಲೆ. ಸೊ ಮಸ್ತ್ ಎಕ್ಸೈಟೆಡ್ ಆದುಂಡು. ಸೊ ಬೊಕ್ಕ ತಿಕ್ಕದ ಇತ್ತೆ ಗಂಟೆ ಪದ್ರಡಾಂಡು. ಸೊ ವಿಶು ಕೆದೊಂತೆರು ನಿಗ ಕೆದೊಂತೆರಿಯಾ ಜಾರಂತುಂತುಲ್ಲಿಯಾ ಎಂಚಿನ ಕಣ್ಣು ಬಿಡ್ತು ಎಂಚಿನ ಕಣ್ಣು ಬಿಡ್ತು ಸೂಪುನ ಲೈಟ್ ಫ್ಯಾನ್ ಆಫ್ ಆಂಡ್ ಎಲ್ಲಿ ಲೈಟ್ ಆನ್ ಆಂಡ್ ಗಂಟೆ ಏತಂಡ್ ಗೊತ್ತುಂಡೆ ಪದ್ರಡಾನ್ ಭದ್ರಾಡ ಹ್ಯಾಪಿ ವೆಡ್ಡಿಂಗ್ ಆನಿವರ್ಸರಿ ಲಕ್ಕಲ ಇಂಚಿನ ನಿಂಕುಲು ಹ್ಯಾಪಿ ವೆಡ್ಡಿಂಗ್ ಆನಿವರ್ಸರಿ. ಥ್ಯಾಂಕ್ ಯು. ಸೇಮ್ ಟು ಯು. ವಿಶ್ ಯು ದ ಸೇಮ್ ಟು ಯು. ಅತ್ತು 1 ವರ್ಷ ಅಂಡ್ ನಾನು ಕಟ್ಟೊಂದು ಅಂದ ಇತ್ತೆ ದಾಯಿ ಗೊತ್ತುಂಡೆ ವಿಡಿಯೋ ಮಲ್ಪನ ನಿಂಕ್ಲಿಗ್ ವಿಶ್ ಮಲ್ಪರೇಗ ನಿಕುಲ್ಲ ಮಾತ ಮಲ್ಪಲೆ ಅಂತ చెప్పు ಇಂಚಿನ ದಾಲ ಇಜ್ಜ ಈ ಸತಿ ದಾದಾ ಆನಿವರ್ಸರಿಗ್ ಓಲೊಂದು ಗಿಫ್ಟ್ ಕೊರ್ಲೆ ಒಂದು ಜಾಗ ಗೋಲ್ಡ್ ಎಂಕು ಗೋಲ್ಡ್ ರೇಟ್ ಜಾಸ್ತಿ ಆತ ನಮ್ಮ ಆನಿವರ್ಸರಿ ಬರ್ಪಿ ವರ್ಷದಿಕ್ಕ ಅಂದ 5 ವರ್ಷ ಎನ್ನ ಕಡೆ ಒಂಜಿ ಗಿಫ್ಟ್ ಉಂಟು. ಗಿಫ್ಟ್ ಏತು ಬಂಗಡಿನ ಅಡಂಕ್ ಇಜ್ಜಿತ್ತಿತ್ತೆ ಇತ್ತೆ ರಿವೀಲ್ ಅವಂತುಂಡು. ಸ್ವೀಟಾ ಅವೇನು ಗೊತ್ತಿಜ್ಜಿ ನೀ ಕಲ್ತೂಲೆ ಮಲ್ಪಲೆ ಇಷ್ಟ ಅವ ಇಜ್ಜ ಗೊತ್ತಿಜ್ಜಿ ಮಾತಾಡ್ಕೇನು ಅಂತ. ಅಯ್ಯೋ ಕಂಡನಿ ಗಿಫ್ಟ್ ಗೆತ್ಕೊರೋಡು ಒಂದು ಬುಡಿಯದ ಗಿಫ್ಟ್ ಕೊಡ್ಪಿನಿ ಬಂದು ಮಲ್ಲಿಜ್ಜಿ
ಅವು ಗಂಡನಿ ಅಂಡ ನೋಡ್ಚಾವೆ ಗಂಡನಿ ಅಂಡ ಡಾಬಲ್ ತೋಪನಿ ಅವ ಎನ್ನ ಲೆಕ್ಕ ಡಾಬಾ ಪಾರ್ಟಿ ಅವು ಕರಡೆ ಆತ ಏನು ಆಭರಣ ಬಂದ ಪುರ ಒಂದು ಅವೊಂಜಿ ಸರಳುಂಡು ಭಯಂಕರ ಮರೆಂದು ಗೋಲ್ಡ್ ಏನ 10 ರೋಲ್ಡ್ ಗೋಲ್ಡು ಉಮಾ ಗೋಲ್ಡ್ ಸೈಪಲ್ಯ ಸರಿ ಆಯ್ತು ಏನ್ಲೆ ಗಣಪತಿ ಇರ್ನ ಫೇವ್ರೇಟ್ ಅತ್ತೆ ಅಂದು ಎನ್ನ ಫೇವ್ರೇಟ್ ಗಣಪತಿ ಎಂಚಂಡು ಸೂಪರ್ ಮಾರ್ ಚೆನ್ನತ್ತು ಮರ್ಯಾದೆ ಐಕೆ ಏನ್ ಪೇಂಟ್ ಎಕ್ಪೋತ್ನ ಏನ್ ಲಮ್ಮಲ ಅವಳ ವಿಡಿಯೋ ಮಲ್ದಾನ ಅಂದು ಅಂದು ಓಹೋ ಎನ್ನ ಮರ್ಯಾದೆ ಅಲಕ್ಕ ಪೋಂಡ ದಾಯಗ್ ಅಂದಾದ ಕೊಡ್ತೀನಿ ದಾಲ ಒಡ್ಚಿ ಪೊಕ್ಕಡೆ ಕುಲ್ಲೆ ಅಂದು ಅಂದು ಇತ್ತೆ ತೂಲೆ ಏನು ಕೊರ್ತೆ ಪಂಡಕ್ಲಿಗೆ ಚಿಂತೆ ನೀಂದಾದ ಕೊರ್ಪಿನಿ ಬಂದು ಅತೆ ಮುಟ್ಟ ಮಂಡೆಡಿತ್ತುಜ್ಜಿ ಮಂಡೆಡಿ ಯಾನಿ ಕೊಂಚ ಡ್ರೆಸ್ ಕೆತ್ ಕೊರ್ಪಾವ ಆಂಡೆಲ್ಲ ಜನಕ್ಕೂ ಹೆಂಗ್ ಮಕ್ಕಳು ಮಾಡ್ತಾರ ಹಾಲು ಬುಡೇದಿ ಮಾರೆ ಬಂಗಾರದ ಪೆನ್ನೆಂಟು ಕೊಡ್ತೋಲು ಕಡಲಿ ಒಂಜಿ 500 ಡ್ರೆಸ್ ಗೆದ್ದು ಕೊರ್ಪಿರೋ ಮರ್ಯಾದೆ ಇಪ್ಪಾಡ್ ಬರ್ಪಿ ವರ್ಷದ ನಾವು ಈ ಸತಿ ಆಂಡ ಈ ಸತಿ ದಾದ ಅಂಡು ಈ ಸತಿ ಆಂಡ್ ಮುಗಿದು ಏನೋಡು ಚಾಂಡ್ ಅಯ್ಯೋ ಕಂಜೂಸೆ ಥ್ಯಾಂಕ್ ಯು ಸೋ ಮಚ್ ಒಕ್ಕ ಯಾನ್ ಒಂಜಿ ಈ ಸಂದರ್ಭಡ್ ಒಂಜಿ ಪನೋಡು ಪಂದಿಲ್ಲ ದಾದ ಪನ್ನಕ ಅಂಕಲ್ ಮಾತಿರ್ಲಿಕ್ಕೆ ಏನಿರ್ತಾರೆ ಎಂಕಲ್ನ ಲವ್ ಸ್ಟೋರಿ ದಾದೆ ಬಂದೆ ಸೊ ಐಕಿನಿ ಎಡ್ಡೆ ದಿನ ಇನಿ ಬೈದನ್ ಲವ್ ಸ್ಟೋರಿ ಎಂಕಲ್ನೆ ಇನಿ ಎಂಕುಲು ಪನ್ಕ ಪಂತ್ ಎನ್ನುದ ಇನ್ನಿತ ಎಡ್ಡೆ ದಿನ ಎನ್ನುದತ್ ಒಂದು ಸಡನ್ ಅದು ಅಂಕ ಪನೋಡು ಬಂತು ಒಂದು ಅಂಚಾದ ಸಡನ್ ಪನೋಡು ಮೇರೆಗ್ಲ ಪಂತ್ ಜಾನಿ ಪನ್ಕ ಪಂತ್ ಸೊ ಎಂಕಲ್ನ ಕರೆಕ್ಟ್ ಅದೊಂಜಿ 5 ವರ್ಷದ ಎಂಕಲ್ನ ಒಂಜಿ ಲವ್ ಸ್ಟೋರಿ ಆ ಸ್ಟೋರಿಡ್ ಎಂಕುಲು ಒಡೆಗ್ ತಿರ್ಗಾರೆ ಪೋತ ಮಸ್ತ್ ಕಡೆಕ್ ಇಲ್ಲದಕ್ಕಲ್ನ ಪರ್ಮಿಷನ್ ಗೆತ್ತೊಂದು ಬೊಕ್ಕ ಕೆಲವು ಕಡೆ ಬೈಕಡ್ ಪೂರ ತಿರ್ಗದ ಮಸ್ತ್ ಬೊಕ್ಕ ಹೆಚ್ಚಾದ ಎಂಕುಲು ಇಲ್ಲಡೆ ಮೀಟ ಒಂದಿತ್ತೀನಿ ಪಂಡ ಒಂಜ ಯಾನ್ ವೈಶುನಕಲ್ ಇಲ್ಲ ಪೋಪಿನಿ ಕುಂಬ್ಳೆಗ್ ಇಜ್ಜ ಹಾಲು ಇಡೆ ಬರ್ತೀನಿ ಅವು ಪೂರ ನಿಂಕ್ಲೆಗ್ ಲವ್ ಸ್ಟೋರಿ ಒಂದು ಪನ್ಪೆಯ ಎಂಕುಲು ಹೆಚ್ಚಾದ ಅಂಚ ಪೂರ ಮೀಟ ಒಂದಿತ್ತ 5 ವರ್ಷೋಡು ಬೊಕ್ಕ 1 ವರ್ಷ ಸೀವಿಯರ್ ಆದ ಗಾಡಿ ಬೂರ್ರೆಗ್ಲ ಬೂರ್ದ ಎಂಕುಲು ಮದ್ಮೆ ಹಿಡ್ದು ದುಂಬು ಒಂಜಿ ಲಾಂಗ್ ರೈಡ್ ಪೋಯಿ ಪಿದಾರ್ದಿತ್ತ ಬೈಕ್ಡ್ ಎಂಕಲ್ನ R15 ಬೈಕ್ ಪಿದಾಡ್ತೀನಿ ರಾತ್ರಿ ಪಿದಾಡ್ದ ಮರದಾರಿ ಕಾಡ ಕಣ್ಣು ಜತ್ತಿಂಚದು ಆಸ್ಪತ್ರೆ ಆಯ್ತು ಫೋಟೋ ಬೋಡನೆ ಅನ್ನಿಕಲೆ ತೋಪವೆ ಆಸ್ಪತ್ರೆಡ್ಲ ಸೆಲ್ಫಿಗೆ ತೊಂತಿತ್ತ ಎಂಕುಲು ಕಾಂಡ ಲಕ್ಕನಗ ಅವಳ ಎಂಕಂತೂ ಒಂಜಿ ದಿನ ಆಯ್ ಬೊಕ್ಕ ಹೆಚ್ಚರಿಗೆ ಮತಿ ಬೈದಿನ ಎಂಕ್ ಅದು ಮುಟ್ಟ ಮತಿಲ ಇತ್ತು ಅಂಕ ಅಂಜ ತೂಪೆ ಇವನು ಸಡನ್ ತೂಪೆ ಆಸ್ಪತ್ರೆಡುಲ್ಲ ಮೂಲ ಆಸ್ಪತ್ರೆಡ್ ಅವಳ ಗಮ್ಮತ್ತು ನರ್ಸ್ ಪೂರ ಮಕ್ಕರ್ ಮಲ್ತೊಂದಿತ್ತೇರು ನರ್ಸ್ನಾಕುಲು ಮಾತ ಮಕ್ಕರ್ ಮಲ್ದ ಎಂಕುಲು ಏನೋ ಗೊತ್ತುಂಡೆ ಏನ್ ಪನ್ಪೆ ಅವು ಎಂಕುಲು ಒಂಜಿ ದೂರ ಪೋಯಿ ಬಿದ್ದಾಡ್ತೀನಿ ನಮ್ಮ ಹುಣಸೂರು ಮೈಸೂರು ರೋಡ್ ಹುಣಸೂರು ತಿಕ್ಕೊಂಡತಿ ಹುಣಸೂರು ಸ್ವಲ್ಪ ದಾದ ತಿನ್ಬಂಡ ಕಾಂಡ ಎಂಕ್ ಗಾಡಿ ಬುಡ್ದು ಎಂಕ್ಲಡೆ ಈಗ ನಿದ್ರೆ ಬತ್ತಡ ಅತ್ ದಾದ ಅಂಟ ಅತ್ ಜಾಗ ಸರಿತ್ತು ಎಂಚಿನ ಅಂದು ಗೊತ್ತಿಜ್ಜಿ ಸೊ ಎಂಕುಲು ಎಂಚನ ಅದ ಅಡೆಗೆ ಗಾಡಿ ಬೂರಿ ಹಾಗೆ ಒಂದ್ ಸೆಕೆಂಡ್ ಮುಲ್ಕುಲ್ವೆ
ಎಂಕುಲು ಅಡಿಗೆ ತಿತ್ತು ಬೂರಿಯಾಗಿ ಗಾಡಿ ತಿತ್ತು ಬೂರಿನ ಕಲೆಗೆ ಗಟ್ಟಿ ನಿದ್ರೆ ಅವು ತಾಕದು ಮತ್ತಿಪೋದು ನಿದ್ರೆನ ಆತ ರಾತ್ರಿ ಇಡೀ ಡ್ರೈವಿಂಗ್ ಮಲ್ತಿನ ಸುಸ್ತುಗ್ ನಿದ್ರೆ ನಾವು ಗೊತ್ತಿಜ್ಜಿ ಐಟ್ ಆ್ಯಕ್ಚುಲಿ ಎಂಕ್ ಮೇರೆಗೆ ಒಂಚೂರು ಮುಲ್ಪ ಒಂಚೂರು ತಾಗದಿತ್ತಂಡೆ ಮಲ್ಲದಲ್ಲ ಪನ್ಪಿನ ಪೆಟ್ಟಾತಜಿ ದೇವೇರ್ನ ದಯಟ್ ಎಂಕ್ ಒಂಚೂರು ಕಾರಿಗೆ ಪುರ ಒಂಚೂರು ತಾಗದಿತ್ತಂಡೆ ಸೊ ಆಯ್ತು ಕಾರದ ಮಾರ್ಕ್ ನಲ್ಲ ಒಂದುಂಡತೆ ಒಂದಾದಾಗ ಸ್ಟಿಚ್ ಪಾಡ್ದಿ ಕಾರ್ ಓಪನ್ ಆದಿತ್ತು ಮುಲ್ಪದ ಅಂಚ ಇಂಗ್ಲಂಚ ಲಾಂಗ್ ರೈಡ್ಲ ಪೋತ ಬೂರ್ದ ಆಸ್ಪತ್ರೆ ಅಡಿತ್ತ ಬಟ್ ಸ್ಟಿಲ್ ಆತ್ಮ ತಾಂಡಲ ಎಂಕುಲು ಇನಿಕ್ ಒಂಜು ವರ್ಷ ಮದಿ ಇನಿಕ್ಲ ಎಂಕುಲು ಒಟ್ಟಿಗೆ ಉಲ್ಲ ಖುಷೀಟುಲ್ಲ ಮಸ್ತ್ ಬೊಕ್ಕ ಕುಡೊಂಜಿ ಎಂಕಲ್ನ ಲವ್ ಸ್ಟಾರ್ಟ್ ಆಯ್ನ ಎಂಚ ಪಣ್ಣಗ ಒಂಜಿ ಸರ್ತಿ ಎಂಕಲ್ನ ಇರೇ ಗೊತ್ತುಂಡತ್ತೆ ಎಂಕುಲು ಪೂರ ಈವೆಂಟ್ಸ್ ಪೂರ ಹೈಯೆಸ್ಟ್ ಪೋಂದಿಪ್ಪು ಒಂದು ಸರ್ತಿ ಒಂದು ಫಂಕ್ಷನ್ದಾಡಿ ಪೋನಾಗ ಮೇರೆ ನಾನು ತೂದಿತ್ತೆ ಬಟ್ ಅದಾಗದಲ್ಲ ಎಂಕ ಅಂಚಿನದಲ್ಲ ಫೀಲ್ ಇತ್ತು ಜಿ ಬಟ್ ನಾನು ತೂದಿತ್ತೆ ಬಟ್ ಅವುದಾದಂಡು ಇಂಚೆನೆ ಸೋಷಿಯಲ್ ಮೀಡಿಯಾ ತೂವನಾಗ ಯಾನ್ ಮೇರೆ ತೂದಿತ್ತೆ ಆತ ಅವು ಆ್ಯಕ್ಚುಲಿ ನಿಕಲೆ ಪೂರ ಗೊತ್ತಿಪ್ಪು ನಮ್ಮ ಎತ್ತು ಓಂಡ್ಲ ಒಂಜಿ ಕಡೆಗೆ ಪೋಂಡ ಅಲ್ಪದವು ಲೊಕೇಶನ್ ಟ್ರ್ಯಾಕ್ ಆಪುನತ್ತ ಅಲ್ಪದವು ಸೇಮ್ ಲೊಕೇಶನ್ ಅಂಚಿನದಲ್ಲ ಎತ್ತಂಡ ಅವು ನಮಕ್ ಬೇಗ ಎದುರು ತಿಕ್ಕೊಂಡು ಆ್ಯಡ್ ಫ್ರೆಂಡ್ ಅಲ್ಪ ಸೊ ಅಂಚ ಮೇರ್ ಇಂಚಿನ ನಾನು ಇನ್ಸ್ಟಾಗ್ರಾಮ್ ತೂನಕ ತಿಕ್ಕಂಡು ಸೊ ಅಂಚ ಎಂಕುಲು ಇರುವೇರು ಪಾತೆರೊನ್ನಿ ಬೊಕ್ಕ ಎಂಕಲ್ನ 5 years ಬ್ಯಾಕ್ ಇಲ್ಲೊಕ್ಕೆಲ್ ಇತ್ತನತ್ತೆ ಇಲ್ಲೊಕ್ಕೆಲ್ದ ಟೈಮ್ ಇಡ್ಲೆ ಎಂಕುಲು ಕಮಿಟಿ ಆದಿತ್ತು ಇಲ್ಲೊಕ್ಕೆಲ್ ಎಂಕಲ್ನ December 29-30 ಇತ್ತೀನಿ ಸೊ ಐತರದ್ದು ಒಂಜಿ 15 days ದುಂಬು ಎಂಕ್ಲು ಪಾತೆರೊಂದು ಓಕೆ ಒಂಚೂರು ಒಂಜಿ ಬಾಂಧವ್ಯ ಬರ್ಕ ಬಂದು ಎನ್ನದಿತ್ತ ಸೊ ಐಕ್ ಫಸ್ಟ್ ಮೀಟ್ ಒಂಜಿ ಆವಡತ್ತೆ ಐಕೆ ಅನ್ ಮೊಕ್ಕಲಿನ ಇಲ್ಲೊಕ್ಕೆಲ್ಲ ಇನ್ವೈಟ್ ಮಾಡಿದ್ದೆ ಅಂಚ ಇಲ್ಲೊಕ್ಕೆಲ್ಲ ಪೂರ ಮೊಕ್ಕಲು ಫ್ಯಾಮಿಲಿ ಪೂರ ಬೈದಿತ್ತೇರು ಮೊಕ್ಕಲ್ನ ತೂಯಿನ ಅಕಲೆಗ್ಲ ಇಷ್ಟ ಅಂಡ್ ಎಂಕಲೆಲ್ಲ ಇಷ್ಟ ಅಂಡ್ ಅಲ್ತಿರ್ ಬೊಕ್ಕ ಎಂಕಲ್ನ ಇಲ್ಲದಕ್ಕಲ್ನ ಪರ್ಮಿಷನ್ ಎಂಕುಲ್ ಗೆತ್ತೊಂದು ರಡ್ಡ್ ಕಡೆಟ್ಲ ಗೆತ್ತೊಂದು ಎಂಕಲ್ನ ಒಂಜಿ ಲವ್ ಪನ್ಪಿನ ದಾದ ಪನ್ಪಿನಿ ಒಂಜಿ ಪ್ರೀತಿದ ಬಾಂಧವ್ಯನ ಎಂಕುಲು ಶುರು ಮಲ್ತ ಅಲ್ಪರ್ದ್ ಬೊಕ್ಕ ಸೊ ಒಂಜಿ ರಿಲೇಶನ್ಶಿಪ್ ಇಂಗ್ಲಿಷ್ ಆಪುಂಡು ಅಚ್ಚ ಕನ್ನಡ ಪ್ರೀತಿಯ ಬಾಂಧವ್ಯಕ್ಕೆ ನಾವು ಕಾಲಿ ಇಟ್ಟೆವು ಅಂಚ ಎಂಕುಲು 5 ವರ್ಷದ ಕಾಲ ಸುಮಾರು ಬಂಗಲ ಎತ್ತಂಡು ಖುಷಿಲ ಎತ್ತಂಡು ಮಾತ ಎತ್ತಂಡು ನಡುಟೆನ್ನ ಪೊಪ್ಪ ತೀರ್ಪೋದಿತ್ತೇರು ಸೊ ಅದಾಗಲ್ಲ ಮಸ್ತ್ ಒಂಚೂರು ಒಂದು ಬೇಜಾರಡಿತ್ತೇನು ಮಸ್ತ್ ಬಟ್ ದಾದ ಎತ್ತನಲ್ಲ ಏರ್ಪೇರ್ ಪೂರ ಕಲ್ನ ಒಂಜಿ ಲವ್ ಸ್ಟೋರಿ ಇಟ್ಲ ಇಪ್ಕೊಂಡು ಬಟ್ ಅವು ಸಕ್ಸಸ್ ಒಂಜಿ ಪನ್ಪಿನ ಯಾಪಾಪಿನ ಪಂಡ ನಮ್ಮ ಲವ್ ಮಲ್ತದು ಇರುವೆರೆಗೆ ಒರಿಯಾಗಿ ಅಡ್ಜಸ್ಟ್ ಆದಿತ್ತದು ಆರೇನಿ ಆನೆಯನ್ನ ನಾರು ತೂವೊಂದು ಪೊರ್ಲುಡು ಇರುವೆರು ನಿಜವಾಯಿನ ಪ್ರೀತಿದಾದ ಪಂಡ ಎನ್ನ ಖುಷಿನ ತೂಪಿನ ರೆಸ್ಪಾನ್ಸಿಬಿಲಿಟಿ ಮೇರ್ಗೆ ನೋಡು ಮೇರ್ನ ಖುಷಿ ತೂಪಿನ ರೆಸ್ಪಾನ್ಸಿಬಿಲಿಟಿ ಯಾನ್ಗೆ ನೋಡು ಅದಾಗ ಡೆಫಿನೆಟ್ಲಿ ನಮ್ಮ ಒಂಜಿ ಆ ಪ್ರೀತಿ ಬನ್ಪಿನ ಪ್ರೀತಿ ಮೋಕೆ ಒಂಜಿ ಕೇರಿಂಗ್ ಅವು ಮಾತಲ್ಲ ಒಂಜಿ ಮಸ್ತ್ ಕ್ಲೋಸ್ ಆದಿಪ್ಪುಂಡು ಸೊ ಅಂಚ ಎಂಕುಲು ಇನ್ನಿಕ್ಕಿತ್ತ ಮದಿಮೆ ಅದು ಇನ್ನಿಕ್ 1 ವರ್ಷ ಉಂಟು ಅಂಚ ಅದೊಂದೊಂಜಿ ಬಾರಿ ಪೊರ್ಲುದ ಒಂಜಿ ಎಂಕಲೆ ಮೂಮೆಂಟ್ ಅಂಚ ಇನ್ನಿತ ದಿನ ಪನ್ನುಡು ಬಂದು ಎಂಕುಲಿತ್ತ ಅಂಚ ದಿನಿಯಾನ ನಿಕಲೆ ಪಂಡೆ ಇಂಚ ಬಂದು ನಿಕಲ ಮಾತಿರ್ನಲ್ಲ ಆಶೀರ್ವಾದ ಎಂಕಲ ಮಿತಿ ಇಂಚೆನೆ ಇಪ್ಪಾಡ ನನ್ನದು ಬೊಕ್ಕ ಎಂಕುಲು ಏನ ಪಂಡ ಮಸ್ತ್ ವೀಡಿಯೋ ದುಂಬುದ ಲೆಕ್ಕ ಮಲ್ತೊಂದು ಇಪ್ಪರೆಗೆ ಉಲ್ಲ ಈತ ಸಮಯ ಒಂಚೂರು ಬ್ಯುಸಿ ಆಂಡ್ ದಾದ ಪಂಡ ಒಂಚೂರು ಸೀಸನ್ ಎಂಕಲ್ನ ಊರ್ದ ಬ್ರಹ್ಮ ಕಲಶ ಅಂಚ ಬೊಕ ಅಮ್ಮ ಬರ್ಪಿನ ಪ್ಲ್ಯಾನ್ ಇತ್ತಂಡು ಸೊ ಅಂಚ ಪೂರ ಪಂದ್ ಮಸ್ತ್ ಒಂಚೂರು ಬ್ಯುಸಿ ಆಂಡ್ ವೀಡಿಯೋ ಪೂರ ಬೊಕ್ಕ ಮೇರ್ನ ರಕ್ಷಿತ ಶೆಟ್ಟಿ ಆರ್ನ ಪಿರೌಡು ಆರೆಗ್ ಸಪೋರ್ಟ್ ಮಲ್ಪುನ ಆಸರಾದ್ ನಮ್ಮ ಪೂರ ಒಂಜಿ ರಿಲೇಟೆಡ್ ವೀಡಿಯೋಸ್ ಪೂರ ಉಂಟದಿತ್ತ ಸೊ ಇತ್ತ ಎನ್ನ ಪ್ರಕಾರ ಇತ್ತ ಪೂರೆಲ್ಲ ಕಮಿಟ್ಮೆಂಟ್ ಹೊರಗೆ ಮುಗಿಲೆಕ್ಕ ಅಂಚ ನನ್ನದು ಬೊಕ್ಕ ಎಂಕುಲು ಪೊರ್ಲುದ ವೀಡಿಯೋಸು ನಿಕಲೆಗೋಸ್ಕರ ಮಲ್ಪುವ ತೂವೊಂದಿಪ್ಪುಲೆ ಆಯ್ ಬೊಕ್ಕ ಎಂಕಲೆಗೆ ಆಶೀರ್ವಾದ ಮಲ್ಪುಲೆ ಆಯ್ ಬೊಕ್ಕ ಎಂಕಲೆ ನಿತ್ತ ಜಪ್ಪರೆ ಬಿಡ್ಲೆ ಅವೇನೇ ಪಂಡ್ರಿಪ್ಪು ಅಂದ ಮೇಯ್ನ್ ಆಕುಲ ತೀ ಬುಡೋಡು ಈ ಬುಡಡೆ ಅಂತ ಮಗುರುನೆ ಅಂದೆ ಇಂಕ ಜೋರ್ ನಿದ್ರೆ ಬರಂತುಂಡು ನಿಕಲ್ನ ಪಾತೆರಕ್ಕೆ ಆವು
ಬೊಕ್ಕ ಕೆಲವೇರು ರೀಸೆಂಟ್ 2-3 ವೀಡಿಯೋಸ್ ಮಾತ್ರ ಪಾಡಿನ ಎಂಕುಲು ಅವಳ ಎತ್ತೇತೋ ಗ್ಯಾಪ್ ಬಿಡ್ತು ಆಯ್ತು ಕೆಲವೇರು ಸುಮಾರು ಕ್ವಶನ್ ಒಂದೇ ಟಾಪಿಕ್ದ ಬಗ್ಗೆ ಕೇಂದಾರ ಬಟ್ ಯಾನ್ ಅವು ರಿಲೇಟೆಡ್ ಟು ಮೇರೆ ರಕ್ಷಿತಾ ಆದಿಪ್ಪರಿ ಅವು ಬಟ್ ಯಾನ್ ಅವು ಕ್ವಶನ್ಸನ್ನು ಪೂರ ನೋಟ್ ಮಲ್ತೀವಂತೆ ನೆಕ್ಸ್ಟ್ ದುಂಬು ಬರ್ಪಿನ ಎಂಕಲ್ನ ವೀಡಿಯೋ ಡುಡಿ ನಾವೇನು ಪೂರ ನಿಕಲೆ ಪಂಡ್ರವಿಲ್ಲ ಆ್ಯಂಡ್ ಏನ್ ಬೊಕ್ಕ 6ನ ಚಾನಲ್ ಇಟ್ಟು 6ನ ವೀಡಿಯೋಸ್ಗ್ಲ ನಿಕುಲ್ ಮಸ್ತ್ ಜನ ಎಂಕಲ್ನ ಪುದರ್ ಗೆತ್ತದ ಕಮೆಂಟ್ ಮಲ್ತೊಂದುಲ್ಲಾರು ಐಕ್ ಯಾಪಲ ಎಂಕುಲು ನಿಕಲೆ ಚಿರೋರಿ ಆದಿಪ್ಪುವ 6ನ ಚಾನಲ್ ಇಟ್ಲ ಮಸ್ತ್ ಜನ ಎಂಕಲ್ನ ಪುದರ್ ಗೆತ್ತ ಅಂತಾರೆ ಬಟ್ ಐಕ್ ಆ ರೇತ್ ರೆಸ್ಪಾನ್ಸ್ ಮಲ್ಪೇರು ಬಿಟ್ಪೇರು ಅವು ಎಂಕಲೆಲ್ಲ ಗೊತ್ತಿಜ್ಜಿ ಸೊ ಆತೊಂಜಿ ಅಭಿಮಾನ ಎಂಕಲ್ನ ಮಿತ್ತು ನಿಕಲೆಗೆ ಉಂಡತ ಆತೈಕ್ ಎಂಕುಲು ಯಾಪೋಗ್ಲ ನಿಕಲ್ನ ನಂಬಿಕೆ ಸುಳ್ಳು ಮಲ್ಪುಜ ಸೊ ಇಂಚ ಪನೊಂದು ಇನಿತ ವೀಡಿಯೋ ಹೆಣ್ಣು ಮಲ್ತೊಂದಿಲ್ಲ ಎಲ್ಲದ ವೀಡಿಯೋ ಎಂಕುಲು ದೇವಸ್ಥಾನಕ್ಕೆ ಪೂರ ಪೋಡು ಇನಿ ಎಂಕಲ್ನ ಒಂಜಿ ಬಾರಿ ಎಡ್ಡೆ ದಿನ ಅಂಚಾದ ಎಂಕಲ್ನ ಕುಲದೇವರನ ದೇವಸ್ಥಾನದಡಿ ಪೂರ ಪೋಡು ಪಂದುಲ್ಲ ಅವೇನು ಪೂರ ಎಂಕುಲು ವೀಡಿಯೋ ಮಲ್ತೋಪವ ತೂವಲಿ ಸೊ ನಮ್ಮ ಕಡೆಗೆ ನಾನು ವೀಡಿಯೋ ಎಂಡ್ ಮಲ್ತು ಜಪ್ಪುಗ ರಾಮ್ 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 ರಾಮ್. ತೋಲೆ ಏನ್ ಕೊಲ್ತ್ನ ಚೈನ್ ತೋಲೆ ಅತ್ತ ಅಯ್ಯೋ ಹೌದಾ ಈಗ ಏನ್ ಕೊಡ್ತನ ಚೈನ್ ತೋಲೆ ಎನ್ನ ಜೈನ್ ಶೋಕುಂಡ ಒಂದು ಮಲ್ಲ ಚೈನ್ಗೂ ಒಂದು ಕಿನ್ಯಾನ ಮಸ್ತ್ ಇದ್ದೀಯಾ ಇದ್ದೆ ಆತ ಅತ್ತು ಏನ್ ಪಣ್ಣ ಒಂದು ಈತ ಮಲ್ಲ ಚೈನಿಗೆ ಒಂದು ಕಿನ್ಯ ಎನ್ನ ಒಂದು ಪೆಂಡೆಂಟ್ ಸೂಪರ್ ఉందాంపు కొంచెం ఫోటో కెప్పు నీకు తమ్నేలకు ఏ హ్యాపీ వెడ్డింగ్ యానివర్సరీ సెకండ్ గోలియా గిఫ్ట్ జాబ్ సుభోజన సూలా 3 సుల్లయ్యా ఇక్కడే మరమలు మామి పోతున్న బ్యాంక్ కత్తి కదా ಸುಳ್ಳು ಬಂದು ಬಂತ ಬಲ್ತಿಡ್ತು ಆಭರಣ ಹಿಡ್ದು ಗೆತೊಂದು ಬತ್ನ ಏ ಸತ್ಯ ಸತ್ಯ ಎಲ್ಲ ನಂಬದ್ರಿ ಒಂದು 50,000 ಬಿಲ್ಲು ಕೊಡೋದ್ಕೊಳ್ಳೋದಿದ್ದೀಯ ಕೈಟ್ ಅಕ್ಕುಲ್ಲ ನಂಬೊಂತಿದ್ದಿ ಅಕ್ಲಿಗೆ ಇನ್ನು ಬಿಲ್ಲು ಸೊಯ್ಪೋಪೆ ಶಾಕ್ ಹಾಪುನು ತೊಳೆ ಆಭರಣದ ಬಿಲ್ಲು ಏನು ಗಿಫ್ಟ್ ಬಿಲ್ ಅದು ಹೌದು ಏನು ಗಿಫ್ಟ್ ನಾನಿಂದು ವಿಶೇಷ ಫಸ್ಟ್ ಆ್ಯನಿವರ್ಸರಿ ಅಂತ ಐಕ್ ಒಂಚೂರು ಅವು ಮೆಮೊರಿ ಇಪ್ಪಡು ಬಂತು ಸೆಕೆಂಡ್ అంతే ఇలా ఎమ్మెల్యే ఎక్కడే ముందు కూడా పోతున్నారు వాళ్ళ అప్ప వాళ్ళతో పోతుంది హోటల్ ఉంటుంది అయితే ఖర్చు లేదు అయ్యో వీడియో బంద్ ವಿಶಂಪು ಯಾವುದು ಹ್ಯಾಪಿ ಆನಿವರ್ಸರಿ ಹ್ಯಾಪಿ ಬರ್ತ್ಡೇ ಹ್ಯಾಪಿ ವೆಡ್ಡಿಂಗ್ ಆನಿವರ್ಸರಿ ವಿಶಂಪು ಬೋಡ ಒಂದು ಪುರ ಬೋಡ ವಿಶ್ ಮಾಡ 12 ಗಂಟೆಗೆ ಬಂದು ಬರ್ತ್ಡೇಗೆ ವಿಶ್ ಮಾಡಿದಾಗ ಆಯ್ತು ಎನ್ನ ಚೆರಿ ಮಲ್ಪೆ ಚೆರಿ ವಿಶ್ ಮಾಡ ಚೆರಿ
ಕೈ ಕೊಡ, ಇಲ್ಲಿ ಕೊಡ, ಇಲ್ಲಿ ಅಲ್ಲಿ ಇಲ್ಲಿ ಸಿಟ್. ಅವು ಏನ್ ಕೆಂಡ ಕೊಡ್ಬೋದು ನಿಂಗೂ ಕೆಂಡ ಜಾಯ ಸೆಕೆಂಡ್